ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 28-1-26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಜೋಕ್ಲೆನು ವಿಶ್ವದ ಮಾಲೀಕಾದ ಮಲ್ಪೆರೆ ಅತಿ ಪ್ರಿಯ ಶಿವ ಬಾಬಾ ವೈದ್ಯರು ನಿಕುಲು ಆರ್ನ ಶ್ರೀಮತದ ಲೆಕ್ಕ ನಡಪಲೆ. ಪ್ರಶ್ನೆ: ಮನುಷ್ಯರು ಪರಮಾತ್ಮನ ಬಗ್ಗೆ ವಾರಡ್ಡು ಪಾತಿರುನು ಒಂಜಿ ನನೊಂಜೆರ್ದುಲ ಭಿನ್ನ ಪಂದ್ ಪನ್ಪೆರು. ಉತ್ತರ: ಒಂಜಿ ಕಡೆ ಪನ್ಪೆರು ಪರಮಾತ್ಮೆ ಅಖಂಡ ಜ್ಯೋತಿಯಾದುಲ್ಲೆರು, ಬೊಕ ನನೊಂಜಿ ಕಡೆ ಪನ್ಪೆರು ಆರು ನಾಮರೂಪೊರ್ದು ಭಿನ್ನವಾದುಲ್ಲೆರು ಪಂದ್. ಇಂದು ರಡ್ಡು ಪಾತೆರುಳು ಒಂಜಿ ನನೊಂಜೆರ್ದು ಭಿನ್ನವಾದ ಬುಡ್ಪುನು. ಯಥಾರ್ಥ ರೂಪೊರ್ದು ತೆರಿಯೊನಂದುನ ಕಾರಣನೆ ಪತಿತ ಪೆರು. ಏಪ ಬಾಬಾ ಬರ್ಪೆರು ಅಪಗ ತಮ್ಮ ಸತ್ಯ ಪರಿಚಯ ಕೊಡ್ಪೆರು. ಗೀತೆ ಸೈತಂಡಲೇರ್ನ ಜಗಲಿಡೆ. ಓಂ ಶಾಂತಿ. ಜೋಕುಲು ಗೀತೆಯನ್ನು ಕೇಂಡರು ಎರಾಂಡಲ ಸೈತ ಪೋಣಗ ಅಪ್ಪನ ಕೈತಲ್ಲಿ ಜನ್ಮ ತೆತೊಂಡಿರು. ಅಪ್ಪನ ಕೈತಲ್ಲಿ ಜನ್ಮ ತೆತೊಂಡಿರು ಬಂದೇ ಪನ್ಪೇರು. ಅಪ್ಪೆನ ಪುದಾರ್ನ ದೇತೊನುಚೇರು. ಅಪ್ಪಗ ಶುಭಾಶಯನ್ ಪನ್ಪೇರು. ಇತ್ತೆ ನಿಕ್ಲು ಜೋಕುಲು ತೆರಿಯೊಂದರು ಎಂಕ್ಲು ಆತ್ಮ ಅದುಲ್ಲ. ಅವಂತು ಶರೀರದ ಪಾತ್ರ ಆದುಂಡು. ಒಂಜಿ ಶರೀರವನ್ನು ಬೊಡ್ದು ಕೂಡ ನಂಜಿ ಅಪ್ಪನ ಕೈತಲ್ ಹೋಗ್ಬೇರು. ನಿಕ್ಲು 84 ಜನ್ಮನು 84 ಜನ ಸಕಾರ ಅಪ್ಪನು ಮಲ್ತೊಂದರು. ವಾಸ್ತವ ನಿಕ್ಲು ನಿರಾಕಾರ ಬಾಬನ ಜೋಕ್ಲಾದುಲ್ಲರು. ನಿಕ್ಲು ಆತ್ಮ ಪರಂಪಿತ ಪರಮಾತ್ಮನ ಜೋಕ್ಲಾದುಲ್ಲರು. ಅಲ್ಪದ ನಿವಾಸಿಯಾದುಲ್ಲರು. ಉಯ್ಕ್ ನಿರ್ವಾಣಧಾಮ ಅತ್ತನ್ನ ಶಾಂತಿಧಾಮ ಬಂದು ಪನ್ಪೆರು. ಮೂಲತಃ ನಿಕುಲು ಅಲ್ಪದ ನಿವಾಸಿಯಾದುಲ್ಲರು. ಬಾಬಲ ಸಹ ಅಲ್ಪನೆ ಇಪ್ಪೇರು. ಮುಲ್ಪ ಬತ್ತದ ನಿಕುಲು ಲೌಕಿಕ ಅಪ್ಪನ ಜೋಕ್ಲಾದುಲ್ಲರು. ಐದು ಒಕ್ಕ ಆ ಅಪ್ಪನೆ ಮರೆತು ಹೋಗ್ಬೇರು. ಸತ್ಯಯುಗಟ್ಲ ಸಹ ನಿಕುಲು ಸುಖಿಯಾದ ಬಿಡ್ಪಾರು. ಐನದವರ ಆ ಪಾರಲೌಕಿಕ ಬಾಬನು ಮರೆತು ಹೋಗ್ಪಾರು. ಸುಕೊಟ ಬಾಬನು ಏರ್ಲು ಸ್ಮರಣೆ ಮಲ್ಪುಚೇರು. ದುಕ್ಕೊಡು ಸ್ಮರಣೆ ಮಲ್ಪಿರು ಬೊಕ್ಕ ಆತ್ಮನೆ ನೆನಪು ಮಲ್ಪುನು. ಲೌಕಿಕ ಅಪ್ಪನು ನೆನಪು ಮಲ್ಪುನಗ ಬುದ್ಧಿ ಶರೀರದ ಕಡಿಪುಂಡು. ಈ ಬಾಬಾ ಅರೇನು ನೆನಪು ಮಲ್ಪುನಗ ಓ ಬಾಬಾ ಬಂದು ಪನ್ಪೇರು. ರಡ್ಡು ಜನ ಅಪ್ಪನಕುಲೆ ಅದುಲ್ಲಿರು. ಸರಿಯಾದ ಶಬ್ದ ಬಾಬಾ ಅದುಂಡು. ಆರ್ಲ ಸಹ ಅಪ್ಪ ಮಿರ್ಲ ಅಪ್ಪ ಅದುಲ್ಲಿರು. ಆತ್ಮನೇ ಆ ಆತ್ಮಿಕ ಬಾಬನು ನೆನಪು ಮಲ್ಪುನು. ಅಪ್ಪಗ ಬುದ್ಧಿ ಅಡೆಗೆ ಬಿದರ್ದು ಪೋಪುಂಡು. ನೇನು ಬಾಬಾ ಕುಳಿತು ಜೋಕ್ಲಿ ತೆರಿಪದು ಕೊಡ್ಪೇರು. ಇತ್ತೆ ನಿಕ್ಲು ಇನ್ನೇನು ತೆರಿಯೊಂದರು. ಬಾಬಾ ವೈದ್ಯರು ಎಂಕ್ಲೇನು ತನ್ನ ಸ್ವಂತಾದ ಮಲ್ತೊಂದರು. ಬಾಬಾ ತೆರಿಪೇರು ಸುರುಸುರುಕು ಯಾನ ನಿಕ್ಲೇನು ಸೊರ್ಗೋಡು ಕಡಪುತ್ತೆ. ನಿಕ್ಲು ಮಸ್ತ್ ಮಸ್ತ್ ಸಾವುಕಾರ ಆದಿತ್ತರು. ಐದು ಬೊಕ್ಕ ಡ್ರಾಮಾ ಅನುಸಾರ 84 ಜನ್ಮನ್ನು ದೇತೊಂದು ನಿಕ್ಲಿತ್ತೆ ದುಃಖಿ ಆದುಲ್ಲರು. ಇತ್ತೆ ಡ್ರಾಮಾನುಸಾರ ಭಾರತ ಪ್ರಪಂಚ ಸಮಾಪ್ತಿಯ ಒಡಪುಂಡು. ನಿಕ್ಲ ಆತ್ಮ ಬೊಕ್ಕ ಶರೀರ ರೂಪಿ ವಸ್ತ್ರ ಸತ್ವಪ್ರಧಾನ ಆದಿತ್ತನ ಐದು ಬೊಕ್ಕ ಆತ್ಮ ಸತ್ಯಯುಗದ್ದು ತ್ರೇತಯುಗಕ್ಕೂ ಬನ್ನಗ ಶರೀರ ಸಹ ಬೊಳ್ಳಿದ ಸಮಾನ ಅಂಡು. ಐದು ಬೊಕ್ಕ ದ್ವಾಪರುಡು ತಾಮ್ರದಲ್ಲಿ ಕಾಂಡು. ಇತ್ತೆಂತು ನಿಕ್ಲ ಆತ್ಮ ಸಂಪೂರ್ಣ ಪತಿತಾದ ಬಿಡ್ತಾರೆ. ಐನದವರ ಶರೀರ ಪತಿತಾದುಂಡು. ಎಂಚ 14 ಕ್ಯಾರೆಟ್ದ ಚಿನ್ನನು ಏರ್ಲ ಇಷ್ಟ ಮಲ್ಪುಚೇರು. ಕಪ್ಪಾದ ಉಡ್ಪುನು. ನಿಕ್ಲ ಸಹ ಇತ್ತೆ ಕಪ್ಪು ಕರ್ಬದ ಸಮಾನ ಆದ ಬಿಡ್ತಾರೆ. ಇತ್ತೆ ವಾ ಆತ್ಮ ಬೊಕ್ಕ ಶರೀರ ಇದು ಕಪ್ಪಾದುಂಡು. ಅವು ಕೂಡ ಎಂಚ ಸ್ವಚ್ಛ ಆಪುಂಡು. ಆತ್ಮ ಪವಿತ್ರ ಆನಗ ಶರೀರ ಪವಿತ್ರ ಆಯ್ನನೇ ತಿಕ್ಕೊಂಡು. ಐದವರ ಪವಿತ್ರ ಎಂಚ ಆಪುಂಡು. ಗಂಗೆಡೆ ಮೀಪುನಾರ್ದವರ ಆಪುಂಡೆ ಹೆಚ್ಚು. ಹೇ ಪತಿತ ಪವನ ಪಂದು ಲೆಪ್ಪಿರು. ಆತ್ಮ ಈ ರೀತಿ ಪನ್ಪುಂಡು. ಹೇ ಬಾಬಾ ಪಂದು ಪನ್ನಗ ಬುದ್ಧಿ ಪಾರಲೌಕಿಕ ಬಾಬನ ಕಡೆ ಬಿದರ್ದು ಪೋಪುಂಡು. ತೂಲೆ ಬಾಬಾ ಶಬ್ದನೆ ಏತು ಮಧುರವಾದುಂಡು. ಭಾರತೊಡೆ ಬಾಬಾ ಬಾಬಾ ಬಂದು ಪನ್ಪೇರು. ನಿಕುಲಿತ್ತ ಆತ್ಮಾಭಿಮಾನಿ ಆದು ಒಪ್ಪುಲೆ. ಬಾಬಾನ ಜೋಕ್ಲಾದುಲ್ಲರು. ಬಾಬಾ ತೆರಿಪೇರ್ಯಾನು ನಿಕ್ಲಿನ ಸೊರ್ಗೋಡು ಕಡಪುಡುವೆ. ಅತ್ತಂಡ ಸೊರ್ಗೋಡು ಕಡಪುಡುತ್ತೆ ಹೊಸ ಶರೀರ ಧಾರಣ ಮಲ್ತಿದರು. ಕೂಡ ನಿಕ್ಲು ತೆಂಚಿನಾಂದು ಬಿಡ್ತಾರೆ. ಈ ಪಾತೆರುಳು ಏಪಲ ಆಂತರ್ಯುಡು ಸ್ಮರಣ ಮಲ್ತೊಂದು ಬಾಬಲ್ನ ನೆನಪು ಮಲ್ಪೋಡು. ಹೇ ಬಾಬನೇ ಎಂಕ್ಲು ಆತ್ಮ ಪತಿತಾದು ಬಿಡ್ತ. ಇತ್ತೆ ಈರು ಬರ್ತದ ಪಾವನ ಮಲ್ಪಲೆ ಬಂದು ನೆನಪು ಮಲ್ಪಿರುತ್ತೆ. ಡ್ರಾಮಡ್ಲ ಈ ಪಾತ್ರ ಉಂಡು. ಐನದವರ ಲೆಪ್ಪಿರು. ಡ್ರಾಮಾ ಪ್ರಾಣಾನುಸಾರ ಪರತು ಪ್ರಪಂಚದ್ದು ಏಪ ಪೊಸ ಪ್ರಪಂಚ ಅವಡು ಅಪಗನೆಯನ್ನು ಬರ್ಪೆ. ಐದವರ ಅವಶ್ಯವಾದ ಸಂಗಮಡೆ ಬರ್ಪಿರುತ್ತೆ. ನಿಕ್ಲು ಜೋಕುಲಿಗೆ ನಿಶ್ಚಯ ಉಂಡು. ಮಸ್ತ್ ಪ್ರಿಯ ಬಾಬಾ ಅದುಲ್ಲೇರು. ಮಧುರ ಅತಿ ಮಧುರ ಮಧುರಾತಿ ಮಧುರ ಬಂದು ಪನ್ಪೆರು. ಐದವರೈತೆ ಮಧುರೈಯರು ಲೌಕಿಕ ಸಂಬಂಧದ ಸುರುಕು ಅಪ್ಪಾದುಳ್ಳಿರು ಏರು ಜನ್ಮ ಕೊರ್ಪೇರು. ಐದು ಪಕ್ಕ ಶಿಕ್ಷಕರು ಅಕುಲ್ಲ ಎಡ್ಡಗಲುಪ್ಪೇರು. ಐನದವರ ಓದುದು ಪದವಿನ ಪಡೆಪೇರು. ಜ್ಞಾನಲ ಆದಾಯದ ಮೂಲ ಬಂದ ಪನ್ನುಡಾಕೊಂಡು ಜ್ಞಾನ ತಿಳುವಳಿಕೆ ಆದುಂಡು, ಯೋಗ ನೆನಪಾದುಂಡು. ಐನದವರ ಬೇಹದ್ದದ ಬಾಬಾ ಏರು ನಿಖಲಿನ ಸ್ವರ್ಗದ ಮಾಲೀಕಾದು ಮಲ್ತದಿರೋ ಅರೆ ನಿಖಲಿತ್ತ ಮರೆತು ಬಿಡ್ತಾರೆ. ಶಿವಬಾಬಾ ಇಂಚಪತ್ತಿರು ಪನ್ಪಮ ಏರಿಕಲು ತಿರುದಿಚಿ ಚಿತ್ರೋಡ್ಲ ಸ್ಪಷ್ಟವಾದ ರುಚಿಕೋಡ. ಶಿವಬಾಬಾ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪಿರು. ರಾಜಯೋಗವನ್ನು ಕೃಷ್ಣ ಇಂಚ ಕಲ್ಪವು. ರಾಜಯೋಗವನ್ನು ಕಲ್ಪವನೇ ಸತ್ಯಯುಗ ಕಾದು ಐದವರ ಅವಶ್ಯವಾದ ಸಂಗಮಿಗೊಟ್ಟು ಬಾಬನೆ ಕಲ್ಪದುಪ್ಪುಡು. ಸತ್ಯುಗದ ಸ್ಥಾಪನೆ ಮಲ್ಪನಾರು ಬಾಬಾ ತುಳ್ಳಿರು. ಶಿವಬಾಬಾ ಇಂದನ ಮೂಲಕ ಮಲ್ಪವರು. ಮಲ್ತದು ಮಲ್ಪವನಾರುತ್ತೆ. ಮನುಷ್ಯರಂತೂ ತ್ರಿಮೂರ್ತಿ ಬ್ರಹ್ಮ ಬಂದು ಪಣದು ಉಡುಪೇರು. ಅಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವತ್ತೆ ಬ್ರಹ್ಮ ಸಾಕಾರಿ ಮಿರು ನಿರಾಕಾರಿ ಆದುಳ್ಳಿರು. ಸೃಷ್ಟಿ ಮುಲ್ಪನಿಂಡು ಈ ಸೃಷ್ಟಿದನೆ ಚಕ್ರವಾದುಂಡು. ಅವು ತಿರುಗೊಂದುಪ್ಪುಂಡು, ಪುನರಾವರ್ತನೆ ಒಂದುಪ್ಪುಂಡು. ಸೂಕ್ಷ್ಮತಂದ ಚಕ್ರ ಬಂದು ಗಾಯನಂಚಿ ಮನುಷ್ಯ ಸೃಷ್ಟಿದ ಚರಿತ್ರೆ ಭೂಗೋಲನೆ ಪುನರಾವರ್ತನೆ ಹಾಕೊಂಡು ಸೂಕ್ಷ್ಮತಂಡು ಓವುಯೇ ಚಕ್ರ ಉಪ್ಪೋಚಿ ವಿಶ್ವದ ಇತಿಹಾಸ ಭೂಗೋಲ ಪುನರಾವರ್ತನೆ ಹಾಕೊಂಡು ಬಂದು ಗಾಯನ ಉಂಡು. ಆ ಮುಲ್ಪದ ಪಾತ್ರರಾದನು ಸತ್ಯ ತ್ರೇತಯುಗ ಮಧ್ಯುಡು ಅವಶ್ಯವಾದ ಸಂಗಮಯುಗ ಗೌಡಾಪನು. ಈಜಿಂದಿತ್ತನ ಕಲಿಯುಗನು ಸತ್ಯಯುಗವಾದ ಏರು ಮಲ್ಪೇರು. ನರಕವಾಸಿನ ಸ್ವರ್ಗವಾಸಿಯದು ಮಲ್ಪೆರ ಬಾಬಾ ಸಂಗಮಯುಗಡು ಬರ್ಪೇರು. ಇನ್ನೊಂದು ಸರ್ವಶಕ್ತಿವಂತ ಬಾಬನ ಸರ್ಕಾರವಾದಂಡು ಜ್ಯೋತಿಟು ಧರ್ಮರಾಜಲ ಒಳ್ಳೆಯರು. ಯಾನ್ ನಿರ್ಗುನೊಟ್ಟು ಓವಿ ಗುಣ ಇಚ್ಚಿ ಬಂದು ಆತ್ಮ ಪನ್ಪುನು. ಓವಿ ದೇವತೆನ ಎದುರುಡು ಪೋಪೆರಂದು ಎತ್ತಂಡ ಅಕಲ್ನ ಎದುರುಡು ಇಂಚ ಪನ್ಪೆರು. ವಾಸ್ತವಡು ಈ ರೀತಿ ಬಾಬಗೆ ಪನೋಡಾಪನು. ಬಾಬನ ಬುರ್ದು ಬತ್ತದು ಸಹೋದರನು ಪಂಡ ದೇವತೆలను ಪತ್ತೊಂದಿರು. ಈ ದೇವತೆಲು ಸಹೋದರಾದುಳ್ಳಿರತ್ತೆ. ಸಹೋದರರಂತು ಎಂಚಿನಳ ತಿಕ್ಕುಚಿ ಸಹೋದರನ ಪೂಜೆ ಮಲ್ತೊಂದು ಮಲ್ತೊಂದು ತಿರ್ಚೆತ್ತೊಂದು ಬೈದರು. ನಿಗ್ಲತೆ ತೆರಿಯೊಂದರು ಬಾಬಾ ವೈದ್ಯರು ಅರೆದ್ಯಂಕ್ಲಿಗೆ ಆಸ್ತಿ ತಿಕ್ಕೊಂಡು ಮನುಷ್ಯರು ಅಪ್ಪನೆ ತೆರಿಯೊಂದು ಜೀರು. ಸರ್ವೇ ಅಪಿ ಪಂದು ಪಣದು ಉಡುಪೇರು. ನಲ್ಲ ಕೆಲವರು ಬಾಬಾ ಅಖಂಡ ಜ್ಯೋತಿ ತತ್ವ ಪಂದು ಪನ್ಪೇರು. ಬಾಬಾ ನಾಮರೂಪದ್ದು ಭಿನ್ನ ಪಂದು ಪನ್ ಕೆಲವರು ಪನ್ಪೇರು. ಏಪ ಅಖಂಡ ಜ್ಯೋತಿ ಸ್ವರೂಪಾದುಲ್ಲೇರು ಐದವರ ಕುಡ ಆರು ನಾಮರೂಪದ್ದು ಭಿನ್ನ ಪಂದು ಇಂಚ ಪನ್ಪೇರು. ಬಾಬಾನು ತೆರೆಯಣಂದಿನ ಕಾರಣವರ್ದೆ ಪತಿತಾದ ಬರ್ತೀರು. ತಮೋಪುರ ತನೇರ್ಲ ಆವಡಾಪುಂಡು ಕುಡ ಏಪ ಬಾಬಾ ಬರ್ಪಿರು. ಅಪಗ ಮಾತ್ರನಲ್ಲ ಸತೋ ಪ್ರಧಾನದ ಮನ್ಪೇರು. ಆತ್ಮನು ನಿರಾಕಾರಿ ಪ್ರಪಂಚಡು ಬಾಬನ ಜೊತೆ ಇಪ್ಪೇರು. ಐದು ಬಕ್ಕ ಮುಲ್ಪ ಸತೋ ರಜೋ ತಮೋಡು ಬತ್ತದು ಪಾತ್ರಣ ಮಲ್ಪೇರು. ಆತ್ಮನೇ ಬಾಬನು ನೆನಪು ಮಲ್ಪನು ಬಾಬಲ ಬರ್ಪೇರು. ಯಾನ್ ಬ್ರಹ್ಮನ ಶರೀರದ ಆಧಾರದ ತೊನೆ ಬಂದು ಪನ್ಪೇರು. ಇದು ಭಾಗ್ಯಶಾಲಿ ರಥ ಆದುಂಡು. ಆತ್ಮ ರಸ್ತೆಜ್ಜಂದೆಪ್ಪುಜಿ ಇತ್ತೆ ನಿಕುಲು ಜೋಕುಲಿಗೆ ತೆರಿಪೋಡಾಪುಂಡು. ಇದು ಜ್ಞಾನದ ಬರ್ಸಾದುಂಡು, ತಿಳುವಳಿಕೆ ಆದುಂಡು. ಇಂದೆರ್ದು ದಾದ ಆಪುಂಡು. ಪತಿತ ಪ್ರಪಂಚದ ಪಾವನ ಪ್ರಪಂಚ ಆಪುಂಡು. ಈ ಗಂಗಾ ಜಮುನಾ ಸತ್ಯಗೊಟ್ಲ ಉಪ್ಪುಂಡು. ಕೃಷ್ಣ ಜಮುನಾ ಸುದೇತ ಬರಿಟು ಗೊಬ್ಬೊಂದಿತ್ತೆ ಬಂದು ಬಂದ್ಪೇರು. ಅಂಡ ಈ ರೀತಿದ ಪಾತ್ರ ದಾಲ ಇಜ್ಜೆ ಕೃಷ್ಣ ಅಂತೂ ಸತ್ಯುಗತ ರಾಜಕುಮಾರ ಆದುಲ್ಲಿ. ಕೃಷ್ಣನು ಮಸ್ತ್ ಎಡ್ಡೆ ಸಂಭಾರಣೆ ಮಲ್ಪಡಾಪುಂಡು. ದೇಪಂಡ ಪೂ ಅತ್ತೆ ಪೂ ಏತೊಂಚಿ ಪೊರ್ಲಾದುಪ್ಪುಂಡು. ಮಹಾತೆರ್ಲ ಪೂರ್ದು ಸುಗಂಧನು ದೇತೊಂದು ಮುಳ್ಳುರ್ದು ದೇತೊಂದು ಚೀರು ಇತ್ತೆಂತು ಇಂದು ಮುಳ್ಳುದ ಪ್ರಪಂಚ ಮುಳ್ಳುದ ಕಾಡನ್ನು ಬಾಬಾ ಬತ್ತದ ಪೂ ತೋಟ ಅದು ಮಲ್ಪೇರು. ಐನರ್ದಾರರಿಗೆ ಬಬುಲ್ನಾಥ ಬಂದು ಪುದರ್ತೀತೇರು. ಮುಳ್ಳುನು ಪೂವಾದ ಮಲ್ಪೇರು. ಐನರ್ದಾರ ಮುಳ್ಳುನು ಪೂವಾದ ಮಲ್ಪನ ಬಾಬಾ ಬಂದು ಅರೇನು ಮಹಿಮೆ ಮಲ್ಪೇರು. ಇದೇ ನಿಕ್ಲು ಜೋಕ್ಲಿಗೆ ಬಾಬನ ಜೊತೆ ಎತ್ತೊಂಜಿ ಪ್ರೀತಿ ಇಪ್ಪುನು. ಆ ಲೌಕಿಕ ಅಪ್ಪ ಅಂತ ನಿಕ್ಲೇನು ಕೆಸರದು ಕೆಸರಡು ಪಾಡುವರು. ಈ ಅಪ್ಪ 25 ಜನ್ಮಗಾದ ನಿಕ್ಲೇನು ಕೆಸರದು ಪಿದೆ ಇದಿತ್ತದ್ದು ಭಾವನ ಆದ ಮಲ್ಪೇರು. ಆರು ನಿಕ್ಲೇನು ಪತಿತಾದ ಮಲ್ಪ ಆಕಲು ಪಂಡ ಲೌಕಿಕ ಅಪ್ಪ ಪತಿತಾದ ಮಲ್ಪೇರು. ಆಯ್ನಿರ್ದವರ ಲೌಕಿಕ ಅಪ್ಪ ಇತ್ತನ್ನೆಲ್ಲ ಕೂಡ ಆತ್ಮ ಪರಲೌಕಿಕ ಬಾಬನು ನೆನಪು ಮಲ್ಪನು. ನಿಗ್ಲಿತ್ತೆ ತೆರಿಯೊಂದರ ಅರ್ಧಕಲ್ಪ ಬಾಬನು ನೆನಪು ಮಲ್ತದರು. ಬಾಬಾ ಅವಶ್ಯವಾದ ಬರ್ಪೇರು. ಶಿವ ಜಯಂತಿನ ಆಚರಣೆ ಮಲ್ಪರತ್ತೆ. ನಿಗ್ಲು ತೆರಿಯೊಂದರ ಇಂಕುಲು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ. ಇತ್ತೆ ಇಂಕ್ಲ ಸಂಬಂಧ ಆರ್ನೊಟ್ಟಿಗೆಲ್ಲ ಉಂಡು ಬೊಕ್ಕ ಲೌಕಿಕದೊಟ್ಟಿಗೆಲ್ಲ ಉಂಡು. ಪಾರಲೌತಿ ಲೌಕಿಕ ಬಾಬನು ನೆನಪು ಮಲ್ಪನಿರ್ದವರ ನಿಕ್ಲು ಪಾವನಾಪರು. ಆತ್ಮ ಗೊತ್ತುಂಡು ಆಕುಲು ಇಂಕ್ಲನ ಲೌಕಿಕ ಅಪ್ಪ ಬೇರು ಪಾರಲೌಕಿಕ ಅಪ್ಪ ಅದುಲ್ಲಿರು ಭಕ್ತಿ ಮಾರ್ಗೊಡ್ಲ ಎಂದು ಆತ್ಮಗು ತೆರೆದುಪ್ಪು ನಾಯಿನದವರನಿ ಹೇ ಭಗವಂತ ಹೇ ಗಾಡ್ ಫಾದರ್ ಪಂದ ಪನ್ಪೇರು ಅವಿನಾಶಿ ಬಾಬನ್ ನೆನಪು ಮಲ್ಪೇರು ಆ ಬಾಬಾ ಬತ್ತು ಸ್ವರ್ಗ ಸ್ಥಾಪನೆ ಮಲ್ಪೇರು ಇಂದು ಏರೆಗ್ಲ ತೆರೆದಿಜ್ಜಿ ಶಾಸ್ತ್ರೋಡು ಯುಗ ಯುಗಕ್ಕುಲೆಗ್ಲ ಸಹ ಮಸ್ತ್ ಸುದೀರ್ಘವಾದ ಆಯುಸ್ಸುನು ಪಂಡು ಕೊಡ್ತೇರು ಬಾಬಾ ಪತ್ತಿತೇರನ ಪಾವನ ಮಲ್ಪೇರ ಬರ್ಪೇರು ಬಂದಿತ್ತಂಡ ಅವಶ್ಯವಾದ ಸಂಗಮ ಬಟ್ಟೆ ಬರ್ಪೇರು ಪನ್ಪು ನಾವು ಎರ್ನ ಬುದ್ಧಿಟ್ಲ ಬರ್ಪುಜಿ ಕಲ್ಪದ ಆಯುಸ್ಸು ಲಕ್ಷಾಂತರ ವರ್ಷಗಳು ಬಂದು ಬರೆದು ಮನುಷ್ಯರನ್ನ ಪೂರ್ಣ ಘೋರ ಅಂಧಕಾರಡು ಪಾರ್ದು ಬಿಡ್ತೇರು ಬಾಬನ್ನು ಪಡೆಯರೆಗಾದು ತಿರುಗೊಂದುಪ್ಪೇರು ಏರು ಮಸ್ತ್ ಭಕ್ತಿ ಮಲ್ಪೇರು ಅಕ್ಲಿಗೆ ಭಗವಂತಿ ತಿಕ್ಕೇರು ಪಂದ ಪನ ಪನ್ಪೇರು ಮಹಾತೀರದಲ್ಲ ಹೆಚ್ಚು ಭಕ್ತಿ ಮಲ್ಪನ ಅಕ್ಲಿಗೆ ಅವಶ್ಯವಾದ ಸುರುಕು ದಿಕ್ಕೊಂಡು ಬಾಬಾ ಲೆಕ್ಕೊನ್ಲ ಸಹ ತೀರ್ಪದಿರು ಮಾತಿರ್ದಲ ಸುಲುಕು ನಿಕ್ಲೆ ಭಕ್ತಿ ಮಲ್ತಿದರು ಐದವರ ನಿಕ್ಲೆಗೆ ಸುರು ಸುರುಕು ಭಗವಂತನ ಮೂಲಕ ಜ್ಞಾನ ತಿಕ್ಕೊಂಡು ಇಂದಿರದ ನಿಕುಲೆ ಹೊಸ ಪ್ರಪಂಚಡು ರಾಜ್ಯ ಮಲ್ಪರು ಬೇಹತ್ತದ ಬಾಬಾ ನಿಕುಲು ಜೋಕ್ಲಿಗೆ ಜ್ಞಾನ ಕೊರಮರ್ಲೇರು ಇಂದೆಟ್ಟು ಓವಿ ಕಷ್ಟದ ಪಾತ್ರ ಬಾಬಾ ತೆರಿಪೇರು ನಿಕುಲು ಅರ್ಧಕಲ್ಪ ನೆನಪು ಮಲ್ತಿದರು ಸುಕೊಟ್ಟು ಏರ್ಲ ನೆನಪು ಮಲ್ಪುಚೇರು ಅಂತಿಮೋಡು ಏಪ ದುಃಖಿ ಅದು ಕೂಡ ರಪಗ ಯಾನ ಬತ್ತದು ಸುಖ ಸುಖಿಯಾದ ಮಲ್ಪರು ನಿಕುಲಿತ ಮಸ್ತ್ ಮಲ್ಲ ವ್ಯಕ್ತಿ ಅದುಲ್ಲರು ತೂಲೆ ಮುಖ್ಯಮಂತ್ರಿ ಪ್ರಧಾನಮಂತ್ರಿ ಇಂಚಿನಕಲ ಬಂಗಲೆಲು ಏತು ಪೊರ್ಲಾದುಪ್ಪುಂಡು ಅಲ್ಪದ ಪೆತ್ತೊಲು ಪೀಠೋಪಕರಣಲು ಮಾತಲ ಪೊರ್ಲಾದುಪ್ಪುಂಡು ಆಂಡ ನಿಕುಲು ಇಂದೆರ್ದುಲ ಏತು ಮಲ್ಲ ವ್ಯಕ್ತಿ ಅಪರ ದೈವಿ ಗುಣೆತ್ತಿನ ದೇವತೆಲು ಸ್ವರ್ಗದ ಮಾಲೀಕ ಪರಗಲ್ಪ ನಿಕಲಗಾತು ವಜ್ರ ರತ್ನದ ಅತನ ವಜ್ರ ವೈಡೂರ್ಯದ ಮಹಲ್ಲುಪ್ಪುಂಡು ಅಲ್ಪ ನಿಕಲ ಪೀಠೋಪಕರಣಲು ಬಂಗಾರದ ಮಲ್ತಿನಂಚಿನ ಮಸ್ತ್ ಪೊರ್ಲಾದುಪ್ಪುಂಡು ಮುಲ್ಪಂತು ಉಯ್ಯಾಲೆ ಇಂಚಿನ ಮಾತಲ ಮಸ್ತ್ ಕನಿಷ್ಠ ಮಟ್ಟದ್ದಾದುಪ್ಪುಂಡು ಸತ್ಯಗುಟ್ಟು ಮಾತಲ ವಜ್ರ ವೈಡೂರ್ಯದ ಮಲ್ತಿನ ವಸ್ತು ಆದುಪ್ಪುಂಡು ಇಂದು ರುದ್ರಜ್ಞಾನ ಯಜ್ಞವಾದುಂಡು ಶಿವಗು ರುದ್ರ ಪಂದಲ ಪನ್ಪೇರು ಏಕ ಭಕ್ತಿ ಪೂರ್ಣ ಆದುಪ್ಪುಂಡು ಐದು ಬೊಕ್ಕ ಭಗವಂತೆ ರುದ್ರ ಯಜ್ಞ ರಚನೆ ಮಲ್ಪೇರು ಸತ್ಯಗುಟ್ಟು ಯಜ್ಞ ತನ್ನ ಭಕ್ತಿದ ಪಾತ್ರನೆ ಒಪ್ಪುಜಿ ಈ ಸಮಯದಲ್ಲಿ ಬಾಬಾ ಈ ಅವಿನಾಶಿ ರುದ್ರಜ್ಞಾನ ಯಜ್ಞವನ್ನು ರಚನೆ ಮಲ್ಪೇರು ಐದು ಬೊಕ್ಕ ಇಂದತ ಗಾಯನಲ ನಡಪುಂಡು ಭಕ್ತಿ ಅಂತೂ ಸದಾ ನಡಪುಜಿ ಭಕ್ತಿ ಬೊಕ್ಕ ಜ್ಞಾನ ಭಕ್ತಿ ರಾತ್ರಿ ಜ್ಞಾನ ದಿನಾದುಂಡು ಬಾಬಾ ಬತ್ತದು ದಿನವಾದ ಮಲ್ಪೇರು ಐನೇರ್ದವರ ಬಾಬನ ಜೊತೆ ಜೋಕ್ಲಿಗೆ ಏತೊಂಜಿ ಪ್ರೀತಿ ಉಪ್ಪುಂಡು ಬಾಬಾ ಇಂಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪೇರು ಅತಿ ಪ್ರಿಯ ಬಾಬಾ ದುಲ್ಯರು ಅರೆರ್ದುಲ ಹೆಚ್ಚ ಪ್ರಿಯವಾಯಿನ ವಸ್ತು ಬೇತೆ ಊಲ ಇಚ್ಚಿ ಅರ್ಧ ಕಲ್ಪರ್ದು ನೆನಪು ಮಲ್ತಂದು ಬೈದರು ಬಾಬಾ ಬತ್ತದು ಎಂಕುಲ ದುಃಖವನ್ನು ದೂರ ಮಲ್ಪಲೆ ಬಂದು ಲೆತ್ತಿನಿಡ್ದವರ ಇತ್ತೆ ಬಾಬಾ ಬೈದರು ತೆರಿಪೆಯವರು ಜೋಕ್ಲೆ ನಿಕುಲು ತಮ್ಮ ಗೃಹಸ್ಥ ವ್ಯವಹಾರಡಂತ ಉಪ್ಪೊಡ್ಯಾಪುಂಡು ಮುಲ್ಪ ಬಾಬನ ಕೈತಲು ಏತು ಜನ ಬತ್ತದು ಕುಲ್ಲುವೆರು ಬಾಬನ ಜೊತೆ ತಂತು ಪರಮಧಾಮಡೆ ಉಪ್ಪರೆ ಸಾಧ್ಯ ಮುಲ್ಪಂತು ಇದು ಮಾತ ಜೋಕುಲು ಉಪ್ಪರೆ ಸಾಧ್ಯ ಇಚ್ಚಿ ಶಿಕ್ಷಕರು ಎಂಚ ಪ್ರಶ್ನೆ ಕೇಳುವರು ಧ್ವನಿವರ್ಧಕರು ಮಾತೆರಗಲು ಎಂಚ ಪ್ರತ್ಯುತ್ತರ ಕೊರ್ರೆ ಸಾಧ್ಯ ಆಯ್ನದವರ ಕೆಲ ಕೆಲವರ ವಿದ್ಯಾರ್ಥಿಗಳನ್ನು ಕುಲ್ಲ ಒಂದು ಓದವಿರು ಕಾಲೇಜುಲಂತು ಮಸ್ತುಪ್ಪುನು ಕುಡ ಮಾತೆರ್ಲ ಪರೀಕ್ಷೆಲಾಪುನು ಪಟ್ಟಿ ಮಲ್ಪಿರು ಮುಲ್ಪಂತು ಓರಿ ಬಾಬನೆ ಓದವಿರು ಇಂದೆಲ್ಲ ಸಹ ತೆರಿಪೋಡು ದುಕ್ಕೋಡು ಮಾತೆರ್ಲ ಆ ಪಾರಲೌಕಿಕ ಬಾಬನ ನೆನಪು ಇತ್ತೆ ಬಾಬಾ ಬೈದೇರು ಮಹಾಭಾರಿ ಮಹಾಭಾರತ ಲಡೈ ಎದುರುಡುಂದು ಮಹಾಭಾರತ ಲಡೈಡು ಕೃಷ್ಣ ಬತ್ತೆ ಬಂದ ಅಕಲು ತೆರಿವಿರು ಇನ್ನೊಂದು ಸಾಧ್ಯ ಇಚ್ಚಿ ಪಾಪ ಮನುಷ್ಯರು ತಬ್ಬಿಬ್ಬಾದುಲ್ಲಿರು ಆಂಡಲ ಸಹ ಕೃಷ್ಣ ಕೃಷ್ಣ ಬಂದ ನೆನಪು ಮಾತೊಂದು ಉಪ್ಪಿರುತ್ತೆ ಅತಿ ಪ್ರಿಯ ಶಿವಲಾದುಲ್ಲಿರು ಬೊಕ್ಕ ಕೃಷ್ಣಲಾದುಲ್ಲಿರು ಆಂಡ ಆರು ನಿರಾಕಾರ ಕೃಷ್ಣೆ ಸಾಕಾರಿಯಾದುಲ್ಲಿ ನಿರಾಕಾರ ಬಾಬಾ ಮಾತ ಆತ್ಮದ ಅಪ್ಪ ಅದುಲ್ಲಿರು ವಾಸ್ತವಡು ರಡ್ಡು ಜನ ಅತಿ ಪ್ರಿಯ ಅದುಲ್ಲಿರು ಕೃಷ್ಣಲ ಸಹ ವಿಶ್ವದ ಮಾಲೀಕ ಅದುಲ್ಲಿ ನಿಗ್ಲಿತೆ ನಿರ್ಣಯ ಮಲ್ಪುಲೆ ಹೆಚ್ಚ ಪ್ರಿಯರಿಯರು ಶಿವಬಾಬನೇ ಅತ್ತು ಈ ರೀತಿ ಯೋಗ್ಯ ಅದು ಮಲ್ಪಿರತ್ತೆ ಕೃಷ್ಣದಾನೆ ಮಲ್ಪೇನೆ ಬಾಬನೇ ಅರೆ ನೀ ರೀತಿ ಮಲ್ಪಿರು ಐದವರ ಹೆಚ್ಚ ಗಾಯನೆಲ್ಲ ಸಹ ಆ ಬಾಬಾಗೆ ಒಪ್ಪನು ಶಂಕನ ನೃತ್ಯನು ತೆಚ್ಪವಿರು ವಾಸ್ತವನು ನೃತ್ಯ ಇಂಚಿನತ ಪಾತೆರೆಚ್ಚಿ ಬಾಬಾ ತೆರಿಪದಿರು ನಿಕುಲು ಮಾತೆಲ್ಲ ಪಾರ್ವತಿಯರಾದುಳ್ಳರು ಈ ಅಮರನಾಥ ಶಿವ ನಿಕಲಿಗೆ ಕತಿನ ತೆರಿಪಾನುಲ್ಲಿರು ಅವು ನಿರ್ವಿಕಾರಿ ಪ್ರಪಂಚ ಅದನ್ನು ವಿಕಾರದ ಪಾತೆರೆಜ್ಜಿ ಬಾಬಾ ವಿಕಾರಿ ಪ್ರಪಂಚ ರಚನೆ ಮಲ್ಪಿರು ವಿಕಾರೊಡೆ ದುಃಖ ಉಂಡು ಮನುಷ್ಯರ ಹಠಯೋಗ ಇಂಚಿನ ಮಸ್ತ್ ಕಲ್ಪವಿರು ಗುಹೆಟ್ಟು ಪೋದು ಕುಲ್ವಿರು ಸೂಟ್ಲ ನಡತು ಪೋಪಿರು ರಿದ್ದಿ ಸಿದ್ಧಿ ಮಸ್ತುಂಡು ಜಾದುಗಾರಿಕೆಯದ್ದು ಮಸ್ತು ವಸ್ತುನು ಪಿದೈದಿಪ್ಪಿರು ವಾಸ್ತುಡು ಭಗವಂತನು ಸಹ ಜಾದುಗಾರ ರತ್ನಗಾರ ಸೌದಾಗಾರ ಬಂದು ಪನ್ಪಿರು ಐದವರ ಅವಶ್ಯವಾದ ಚೈತನ್ಯ ಅದುಳ್ಳಿರು ಯಾನು ಬರ್ಪೆ ಬಂದು ಬಾಬಾ ಪನ್ಪಿರು ಐದವರ ಜಾದುಗಾರ ಅದುಳ್ಳಿರುತ್ತೆ. ಮನುಷ್ಯರ ದೇವತೆ ಬಿಕಾರಿದ ರಾಜಕುಮಾರಾದ ಮಲ್ಪೇರು ಇಂಚಿನ ಜಾದುನಿಯ ಪಾಂಡಲ ತೂತರ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಪೂತೋಟಡು ಪೋಡು ಪಂಡಿತಂಡ ಅತನ ಪೂತೋಟಡು ಪೋಡಾಪುನು ಐನೆಡ್ದವರ ಸುಗಂಧ ಭರಿತ ಪೂ ಅವಡಾಪುನು ಏರೆಗಳ ದುಕ್ಕೊನು ಕೊರಬಲ್ಲಿ ಒರಿ ಪಾರಲೌಕಿಕ ಬಾಬನೊಟ್ಟಿಗೆ ಸರ್ವ ಸಂಬಂಧನು ಜೋಡಣೆ ಮಲ್ಪಡಾಪುನು. ರಡ್ಡು ಶಿವಬಾಬಾ ಪ್ರಿಯಾತಿ ಪ್ರಿಯಾದುಳ್ಳಿರು ಅರೋರಿಯನೇ ಪ್ರೀತಿ ಮಲ್ಪಡಾಪುನು ಸುಖದಾತ ಬಾಬನು ನೆನಪು ಮಲ್ಪಡಾಪುನು. ವರದನ ಎರಡಲ ಕೊರತೆ ಬಲಹೀನತೆಯನ್ನು ತೂವಂದೇನೆ ತಮ್ಮ ಗುಣ ಅತ್ತಂಡ ಶಕ್ತಿದ ಸಹಯೋಗನು ಕೊರ್ಪುನಂಚಿನ ಮಾಸ್ಟರ್ ದಾತ ಭವ. ಸರ್ವ ಆತ್ಮ ಎಂಕ್ಲ ಸಮಾನ ಆಸ್ತಿದ ಅಧಿಕಾರಿ ಆದ್ಬಿಡಡು ಇಂಚ ಏರು ಸದಾ ಇಂದುಯ ಆತ್ಮಿಕ ಭಾವನೆ ರೂಪಿರೋ ಅಕ್ಲಿ ಮಾಸ್ಟರ್ ದಾತ ಆದುಳ್ಳಿರು ಅಂಚಿನಕ್ಲು ಎರಡಲ ಕೊರತೆ ಬಲಹೀನತೆಯನ್ನು ತೂವಂದೆ ಸ್ವಯಂ ಧಾರಣೆ ಮಲ್ತಂದೊಪ್ಪುನ ಗುಣತ ಶಕ್ತಿದ ಸಹಯೋಗನು ಕೊರ್ಪೇರು. ಮೊಕ್ಕಳು ಉಪ್ಪುನನೆ ಇಂಚ ಪನ್ಪುನ ಭಾವನೆ ಬದಲು ಮೊಕ್ಕಳಿನ ಯಾನ ಭಾವನ ಸಮಾನ ಮಲ್ಪುಗ ಪನ್ಪನ ಶುಭ ಭಾವನೆ ಒಪ್ಪಡು. ಜೊತೆ ಜೊತೆಗೆ ಶ್ರೇಷ್ಠ ಕಾಮನೆ ಒಪ್ಪಡು. ಈ ಮಹಾತ ಆತ್ಮ ಬಡವ ದುಃಖಿ ಅಶಾಂತತೆರ್ದು ಸದಾ ಶಾಂತ ಸುಖ ಸ್ವರೂಪಾದು ಸಂಪನ್ನಾದ ಬಿಡಾಡು. ಇಂಚೊಪ್ಪುನಗನೆ ಮಾಸ್ಟರ್ ದಾತ ಪಂದು ಪನಡಾಪು. ಶ್ಲೋಗನ್ ಮನಸ ವಾಚ ಕರ್ಮನ ಸೇವೆನ ಮಲ್ಪುನಕ್ಲೆ ನಿರಂತರ ಸೇವಾಧಾರಿ ಆದುಳ್ಳಿರು. ಅಕ್ಲ ಪ್ರತಿ ಶ್ವಾಸೋಡು ಸೇವೆ ಸಮಾವೇಶ ಅದು. ಅವ್ಯಕ್ತ ಸೂಚನೆಗಳು. ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾದ ಜೀವನ್ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪಡು. ಸುರುಕು ನಿಕ್ಲ ದೇಹೊರ್ದು ದೇಹದ ಸಂಬಂಧೊರ್ದು ಪರತ್ ಜಗತ್ತದ ಸ್ಮೃತಿರ್ದು ಮುಕ್ತಾಲೆ. ಈ ಮುಕ್ತಿದ ಸ್ಥಿತಿಟ್ಟು ಅನುಭವ ಮಲ್ಪನಾಗ ಸ್ವತಃ ಜೀವನ ಮುಕ್ತಿದ ಅನುಭವ ತಿಕ್ಕೊಂಡು ಆಯ್ನಿರ್ದವರ ಪರಿಶೀಲನೆ ಮಲ್ಪಲೆ ಜೀವನಡು ಇತ್ತಂಡಲ ಸಹ ದೇಹ ದೇಹದ ಸಂಬಂಧ ಬೊಕ್ಕ ಪರತ್ತು ಪ್ರಪಂಚದ ಆಕರ್ಷಣದ ಎತ್ತೆತ್ತ ಮಟ್ಟಿಗೆ ಮುಕ್ತಾದುಲ್ಲರು. ಚ ಓಂ ಶಾಂತಿ.